ಹಾಯ್ ಹಾಯ್ ನಮಸ್ಕಾರ ಮಾತ್ರೆಗ್ಲಾ ಕೇನುಂಡ ಏನ್ ಪಾತಿರ್ನ. ಹಾಯ್ ಜೇರನ್ನ ಜಿತಣ್ಣ ಹಾಯ್ ಹಾಯ್ ಮಾತ್ರೆಗ್ಲಾ ಹಾಯ್ ಹಾಯ್. ಆ ಅಣ್ಣನ ಮೆಹಂದಿ ಅಲ್ಲೇ ಅಂಚ ಫುಲ್ ತುಲೆ ಡೆಕೋರೇಷನ್ ಅನ್ಪರಾಗ ಒಂದು ಒಂಚೂರು ಡೆಕೋರೇಷನ್ ದ ತೋಜವೆ ಒಂದು ಖಾಲಿ ಒಂಚೂರು ಮಲ್ತದೆರ್ ತೂಲೆ ತೋಜುನದ ಪೂರೆಗ್ಲೆ ತೋಜುನತ್ತೆ. ಅಂದ್ ಅಂದ್ ಎಲ್ಲ ಫಂಕ್ಷನ್ ಉಪ್ಪುನು. ಎನ್ನ ಮುಖ ತೋಜುಜಿ ಇಜ್ಜಂಡಲ ತೋಜುಜಿ. ಹೋಯ್ ಒಂತೆ ಸ್ಪೀಡ್ ಕಮ್ಮಿ ಮಲ್ಪು ಸ್ಪೀಡ್ ಕಮ್ಮಿ ಮಲ್ಪಡ ಡೆಕೋರೇಷನ್ ದ ಬತ್ತಡಿ ಇತ್ತೆ ತೋಜವೆ ತೂಲೆ ತನಿಕ್ಲೆ ಫುಲ್ ಪನ್ಪರ ಪತ್ತರ. ನನಲ ಡೆಕೋರೇಷನ್ ದ ಬರೋನುಂಡು ಅಲ್ ಫುಲ್ ಬರೋನುಂಡು ತೋಜುಂಡ ಗಾಡಿ ತೋಜುಜ ಅಂದತೆ ಅಲ ಅಲ್ಪ ಗಾಡಿ ಬರೋನುಂಡು ಅಂಚ ಫುಲ್ ಇಂಚ ಜಿಗ್ಗ ಜಿಗ್ಗ ಆತುಂಡು ಮನೆ ಪೂರ ಜಿಗ್ಗ ಆತುಂಡು. ನನಲ ಬೇಲೆ ಉಂಡು ಎಲ್ಲೆ ಮೆಹಂದಿ ಉಪ್ಪುನತ ಅಂಚ ಫುಲ್ ಇತ್ತೆ ಈತ್ ಮಲ್ತುದೆರ್. ಗೊತ್ತುಜಿ ಏ ಜಿಗ್ಗ ಹೌದು ಹೌದು ಜಿಗ್ಗಾಗಿದೆ ನೋಡಿ ಭಯಂಕರ ಜಿಗ್ಗಾಗಿದೆ ಮನೆಯೆಲ್ಲ. ಯಬ್ಬಾ ದೇವೆರೆ ತೂಲೆ ತೂಲೆ ನೀನ ಮರ ಡಬ್ ಡಬ್ ಪನ್ಪುಂಡು ಯಾನ್ ಏನ ಬಂದಿಂದಿನ್ ಅಲ್ ಪೂರ ಉಂದು ಮುಚ್ಚದಿತ್ತೆರ್ ಉಂದೆನ್ ಮುಲ್ಪ. ನನಲ ಡೆಕೋರೇಷನ್ ದ ಬರೋನುಂಡು ಡೆಕೋರೇಷನ್ ದ ತೋಜವೆ ನಿಕ್ಲೆಗ್ ಎಂಚ ಪೂರ ಮನ್ಪುವೆರ್ ಪಂದ್. ತೂಲೆ ಫುಲ್ ಇಂಚ ಜಿಗ್ಗ ಜಿಗ್ಗ ಆತುಂಡು. ತೋಜುಂಡತೆ ಲೈಟಿಂಗ್ ಲೈಟಿಂಗ್ ಲೈಕ್ ಓಪನ್ ಅಯ್ಯೋ ಡಬಲ್ ಟ್ಯಾಪ್ ಮಲ್ಪಲೆ ಲೈಕ್ ಕೊರ್ಲೆ ಅಂಚೆನೆ ಡಬಲ್ ಟ್ಯಾಪ್ ಮಾಡಿ ಲೈಕ್ ಕೊಡಿ. ಯಾನ್ ಬೈದೆ ಅಂದಂದು ಸುಜಾಸ್ ಸಿಸ್ಟರ್ ಈರ್ ಬೈದರ್ ಇತ್ತೆ ಬತ್ತರತ. ನನಲ ಉಂಡು ಡೆಕೋರೇಷನ್ ದ ಒಂತೆ ಒಂತೆ ತೋಜಾವೆ ಇತ್ತೆ ಈತ್ ಆವೊಂದುಂಡು ಕೊರ್ತೆ ಮಾರಾಯ್ದೆ ಆವ್ಯೆ ಆವ್ಯೆ ಭಟ್ರೆ ಆವ್ ಆವ್ ತೋಜುಂಡ ಇರೆಗ್ ಇಂಚ ಯಾನ್ ಇತ್ತೆ ಪನ್ಪೆ ಇರೆಗ್ ಎಂಚ ಪಂದ್ ಓಕೆನಾ ಪೂರ ತೋಜುಂಡದ. ಅನ್ವಿ ಎಂಕೊಂಜಿ ಪಾರಿವಾಳ ತಿಕ್ಕುವ ತಿಕ್ಕು ತಿಕ್ಕು ಇರೆಗ್ ಈರ್ ಮದಿಮೆ ಬಲೆ ತಿಕ್ಕುಂಡು ಇರೆಗ್ ಮಸ್ತ್ ಮಸ್ತ್ ಉಂಡು ಪಾರಿವಾಳ. ಇರ್ನ ಡಾನ್ಸ್ ಉಂಡ ಎಲ್ಲೆ ಅಂದಂದು ಉಂಡು ಉಂಡು ಎನ್ನ ಡಾನ್ಸ್ ಉಂಡು ಸುಜ ಸಿಸ್ಟರ್ ಭಟ್ರೆ ಉಂಡು ಉಂಡು ಇದೆ ಇದೆ. ಯಾನನ ಬುರೋನ್ವೆ ನಾನ್ ಮಾರೆ ಇಂದು ಇಂದು ಪೂರ ನನಲ ಬೇಲೆ ಅವನುಂಡು ಲೈಟಿಂಗ್ ದಕಲ್ ಮಾತ ಒಲ್ಲೆ ಇರ್ತದೆ ಪೂರ ಕಲಲ್ಲಿ ಜಿಗಿ ಜಿಗಿ ಆತ್ಂಡ್. ಡ್ಯಾನ್ಸ್ ಮಲ್ಪುಲೆ ಅನ್ವಿತಾ ಮಲ್ಪುಗ ಮಲ್ಪುಗ ಎಲ್ಲ ಮಲ್ಪುಗ ಇನಿ ಮನ್ಪರಗಿಜ್ಜಿ ಇವತ್ತಿಲ್ಲ ಡಾನ್ಸ್ ನಾಳೆ ಉಂಟು. ನೋಡಿ ಅವ್ರು ತಕೊಂಡ್ ಬರ್ತಾ ಇದ್ದಾರೆ. ಫುಲ್ ಅಲ್ಲಿ ಉಂಟು ನೋಡಿ ಬರ್ತಾ ಉಂಟು ಫುಲ್ ನೋಡಿ ಕಾಣಿಸ್ತಾ ಇದೆಯಾ? ಟ್ರೈನಿಂಗ್ ಬೋರ್ಡ್ ಡಾನ್ಸ್ ದ ಈರುಲ್ಲತ್ತ ಭಟ್ರೆ. ತೂಲೆ ತೂಲೆ ಅಲ್ಲ್ ಪೂರ ಕೊನೊವೊಂದುಲ್ಲೆರ್. ಫುಲ್ ಮಾತ ಉಂಡು ಡೆಕೊರೇಷನ್ ದ ಉಂಡುಗೆ. ತೂಲೆ ಗಾಡಿ ಬತ್ತನ್ ಗಾಡಿ ಉಂಡು. ಐಟ್ ಪೂರ ಬೈದ್ಂಡ್ ಡೆಕೊರೇಷನ್ ದ ನನಲ ಉಂಡು ಎಲ್ಲೆಗ್ ಫುಲ್ ಫಿನಿಶ್ ಆಪುಂಡು. ಇನಿತ ಈತೆ ಅಲ್ಲ ಉಂದು ಮಾತ ಬರೊಂದುಂಡು. ತೋಜುಂಡತೆ ವಾವ್ ವಾವ್ ಮಸ್ತ್ ಡೆಕೊರೇಷನ್ ಅಂದಂದ್ ನನಲ ಉಂಡು ಭಟ್ರೆ ಇರೆ ತೋಜವೆ ತಡಿ. ತೂಲೆ ಇಂಚ ಮಾತ ಉಂಡು ಟೈರ್ ಮಾತ ಉಂಡು ಮಾತ ಬೈದುಂಡು ನನಲ ಉಂಡು ಅವ್ಲು ಡೆಕೊರೇಷನ್ ದ ಸೂಪರ್ ತೋಜುಂಡು ಅಂದಂದ್ ಎಲ್ಲೆಗ್ ಸೂಪರ್ ತೋಜುಂಡು. ಉಂದು ಪೂರ ಪತ್ತೊಂದು ಬರೊಂದುಲ್ಲೆರ್ ಅವು ಫುಲ್ ಡೆಕೊರೇಷನ್ ದ ಪತ್ತೊಂದು ಬರೊಂದುಲ್ಲೆರ್. ಉಂದು ಏನ ಡೆಕೊರೇಷನ್ ದ ಪುದರ್ ದಾದೆ? ಅಲ್ಲ ಮುಲ್ಪ ಪನ್ಪೆರ್ ತೂಲೆ ಮುಲ್ಪ ಉಲ್ಲೆರ್ ಮೇರ್. ಆಯ್ತಾ ಅಲ್ಪ ಮುಲ್ಪ ಜನ ಉಲ್ಲೆರ್ ತೂಲೆ. ಕಾಣಿಸ್ತಾ ಉಂಟಾ? ಕಾಣಿಸ್ತಾ ಉಂಟಾ? ಫುಲ್ ಜನ ಇದ್ದಾರೆ ನೋಡಿ. ಹೀಗೆಲ್ಲ ಉಂಟು ಅವರದ್ದು ಹೆಸರು ಹೇಳ್ತಾರೆ. ಪನ್ಪೆರ್ ಇತ್ತೆ ಭಟ್ರೆ ಇತ್ತೆ ಪನ್ಪೆರ್ ಪುದರ್ ಆಗಲ್ನ. ಅಕ್ಕಲ ಡೆಕೊರೇಷನ್ ದಾನ್ ಪಾಡುವೆ. ಆ ಉಂದೆಟ್ ವ್ಲಾಗ್ ಡ್ ಪಾಡುವೆ ತೂಲೆ. ಇತ್ತೆ ಲೈವ್ ತೂಲೆ ಪೂರ ಅಕಲ್ನ ಉಂತೊಂದೆರ್ ಪಾಪ ಬೇಲೆ ಮಲ್ತೊಂದುಲ್ಲೆರ್ ಅಕುಲು. ಫುಲ್ ಬಿಸಿ ಬಿಸಿ ಉಲ್ಲೆರ್. ಸರಸ್ವತಿ ಸರಸ್ವತಿಗೆ ಅಕಲ್ನ ಎಂಚಿನ ಪನ್ಪೆ ಯಾನ್ ಪುದರ್ ಪಾಡುವೆ. ಓಕೆ ಡೆಕೊರೇಷನ್ ದ ಪುದರ್ ಪೂರ ಪಾಡುವೆ ಬೊಕ ತೂಲೆ. ಹಾವ್ ಮೇಡಮ್ ಓಕೆ ಸರಿ. ತೂಲೆ ಇತ್ತೆ ತೂಲೆ ಇಂಚ ಉಂಟು. ಇತ್ತೆ ಶೋಕು ಮಂತುದೆರ್ ತೂಲೆ ಅತ ಡೆಕೊರೇಷನ್ ತೂಲೆ. ನಿಕಲೆಗ್ಲ ಬೋಡಾಂಡ ಅಕಲೆನ್ ಕಾಂಟ್ಯಾಕ್ಟ್ ಮಲ್ಪುಲೆ ಗೊತ್ತಾಂಡದೆ ಏನಕಲ್ನ ಫುಲ್ ಡೀಟೇಲ್ಸ್ ನ್ ಪಾಡ್ದಿಪ್ಪೆ ಬೊಕ್ಕ ನಿಕುಲು ತೂಲೆ ದಾದ ಪಂದ್ ಓಕೆ ನಿಕಲೆಗ್ಲ ಫಂಕ್ಷನ್ ಇತ್ತುಂಡ ಪ್ಲೀಸ್ ಅಕಲೆನೆ ಕಾಂಟ್ಯಾಕ್ಟ್ ಮನ್ಪುಲೆ. ಮಸ್ತ್ ಉಂಡು ಪನ್ಲೆ ಸೈಡ್ ಅಲ್ಲೇ ಮುಲ್ಪ ದೆರ್ತೊಂದು ಬರೊಂದುಲ್ಲೆರ್ ತೂಲೆತ್ತ ಪಾಪ. ಅಕುಲು ಫುಲ್ ಬೇಲೆ ಮಲ್ತೊಂದುಲ್ಲೆರ್ ಈತ್ ಮಲ್ಲ ಉಂಡು ಡೆಕೊರೇಷನ್ ದ ಉಂದು ಅವ್ಲು ದೀವೆರೆ ತೋಜುಂಡು ತೂಲೆ ಅತ ಮುಲ್ಪ ಉಲ್ಲೆರ್. ಪಲ್ಲೆ ಪಲ್ಲೆ ಓ ಓ ಉಂದು ಅಲ್ಲ ಸರಸ್ವತಿ ಡೆಕೊರೇಟರ್ ಗೆ ಗೊತ್ತಾಂಡದೆ ಎರೆಗ್ಲ ಬೋಡಿತ್ತುಂಡ ಅರೆನ್ ಕಾಂಟ್ಯಾಕ್ಟ್ ಮಂತುಂಡ ಆಂಡ್ ಆತೆ ಒಗದಾಲ ಇಜ್ಜಿ. ಫುಲ್ ಈತ್ ಜಿಗಿ ಜಿಗಿ. ಜಾಗ್ರತೆ ಸುಂದರಿ. Okay okay Suja sister thank you so much. ಬೊಕ ಇನಿ ಡ್ಯಾನ್ಸ್ ಮಲ್ತುದುಜರ ಇರ್? ಯಾರೆಲ್ಲ ಲೈವ್ ಅಲ್ಲಿ ಇದ್ದೀರಾ ಪ್ಲೀಸ್ ಒಂದು ಲೈಕ್ ನ ಕೊಟ್ಟು ಲೈವಿಗೆ ಸಪೋರ್ಟ್ ಮಾಡಿ. ಹಾಗೆ ನೋಡಿ ನಾಳೆ ಸಹ ವಿಡಿಯೋ ಲೈವ್ ಮಾಡ್ತೇನೆ ನೋಡಿ ಎಲ್ರು ಕೂಡ ನನ್ಗೆ ಸಪೋರ್ಟ್ ಮಾಡಿ. ಇನ್ನ 3 ಜನ ಇದ್ದೀರಾ ಪ್ಲೀಸ್ ಒಂದು ಲೈಕ್ ಬೇಕು. ಅರೆಗೆ ನಾಚಿಗೆ ಅವನು ಅರೆಗೆ ನಾಚಿಗೆ ಅವನು ಅಂದಾಕಲ್ ಪಾಪ ಬೇಲೆ ಮಲ್ತೊಂದುಲ್ಲೆರತ್ತ ಅಂಚ ನಾಚಿಗೆ ಆಪುಂಡು ಪಾಪ ಅಕಲ್ ಬೇಲೆ ಮಲ್ಪನಗ ಎಂಕಲ್ನ ಒಂಜಿ ಕಿನ್ನಿ ಕೂರೋನುಂಡು ಕಿನ್ನಿ ಕೂರೋನುಂಡು ಚೂರಿ ಪೂರ ಬತ್ತೊಂದುಂಡು ಅಂಚ ನನ್ನಲ ಉಂಡು ಡೆಕೊರೇಷನ್ ದ ಇರ್ನ ಎನ್ನ ಡ್ಯಾನ್ಸ್ ಇಜ್ಜಿ ಇನಿ ಓ ಇನಿ ಇಜ್ಜ ದಾನಿ ದಾನಿ ಭಟ್ರೆ ಡ್ಯಾನ್ಸ್ ಅಲ್ಪ ಹೊಡ್ದುಲೆ ಎತ್ತು ಶೋಗುಂಡು ಇಂದು ಮಾತ ನನ್ನ ಎಲ್ಲೆ ತೂಕ ಎಲ್ಲೆ ಗೊತ್ತಾಪುಂಡು ನಮಕ್ ಇನಿ ಫುಲ್ ಡೆಕೊರೇಷನ್ ಮಲ್ಪೆರ್ ಅಂಡ್ ಬೊಕ್ಕ ನಿಕ್ಲೆಗ್ ಯಾನ್ ತೋಜವೆ ಓಕೆ ಭಟ್ರೆ thank you so much. ಇನ್ನ 4 ಜನ ಇದ್ದೀರಾ? ಭಯಂಕರ ಮಾರ್ರೆ, ಇನ್ನು ಸಹ ಜನ ಬರ್ತಾ ಇದ್ದಾರೆ. ಇದೆಲ್ಲ ಡೆಕೋರೇಷನ್ ತೋರಿಸಿದಾಗ ಬೇಗ ಬೇಗ ಜನ ಬರ್ತಾರೆ. ಹಾಗೆ ನಮ್ಮ ಉದಯಣ್ಣನವರು ಇವತ್ತು ಕಾಣಿಸ್ತಾ ಇಲ್ಲ, ಉದಯಣ್ಣನವರು ಕಾಣಿಸ್ತಾ ಇಲ್ಲ, ಬ್ಯುಸಿ ಇದ್ದಾರೇನೋ ಮೋಸ್ಟ್ಲಿ, ಗೊತ್ತಿಲ್ಲ. ನೋಡುವ, ಬಂದ್ರೆ ನಾನು ಕರೀತೇನೆ ಈಗ ಅವರನ್ನು. ಅರೆ ಮೇಡಮ್ ಅಪ್ನೆ ದೇಖ್ನೆ ಮೇರೆ ಶಾರ್ಟ್ಸ್. ಹೌದೌದು, ನಿಮ್ಮ ಶಾರ್ಟ್ಸ್ ಅನ್ನು ನಾನು ನೋಡಿದ್ದೇನಲ್ಲ ಸುಜಾ ಸಿಸ್ಟರ್. ಇಂದು ಮತ ಉಂಡು, ಇಂದು ಮತ ದೀಪೆರ್ ಫುಲ್ ಜಿಗ್ಗಿ ಜಿಗ್ಗಿ ಆಪುಂಡು. ನಿಮ್ಮ ಮೂತಿ ತೋರಿಸಿದ್ರೆ ಇನ್ನೂ ಬರ್ತಾರೆ. ಹೌದಾ, ನನ್ನ ಮೂತಿ ತೋರಿಸ್ತೇನೆ ಖಂಡಿತವಾಗ್ಲೂ ಸಹ. ನಾಳೆ ನನ್ನ ಮೂತಿ ತೋರಿಸ್ತೇನೆ, ಖಂಡಿತವಾಗ್ಲೂ ಸಹ ತೋರಿಸ್ತೇನೆ. ನೋಡಿ ಇಷ್ಟು ಡೆಕೋರೇಷನ್ ಆಗಿದೆ. ನಾಳೆ ಇರುವಂತದ್ದು ಮೆಹಂದಿ ಫಂಕ್ಷನ್, ಇವತ್ತು ಇಷ್ಟು ಡೆಕೋರೇಷನ್ ಎಲ್ಲ ಮಾಡ್ತಾರೆ. ಅಂಡ್ ಆಲ್ಮೋಸ್ಟ್ ಆಗಿದೆ, ಇನ್ನ ಸ್ವಲ್ಪ ಇದೆಲ್ಲ ಇದೆಯಲ್ಲ, ಫ್ಲವರ್ಸ್ ಎಲ್ಲ ಇದೆಯಲ್ಲ, ಸೊ ಅದೆಲ್ಲ ಸೆಟ್ ಮಾಡ್ತಾರೆ. ಹಾಗೆ ಇದೆಲ್ಲ ಇದೆಲ್ಲ ಚಂದ ಮಾಡಿದ್ದಾರೆ ತುಂಬಾ. ನೋಡಿ ಎಷ್ಟು ಒಳ್ಳೆ ಉಂಟು ನೋಡಿ ಡೆಕೋರೇಷನ್ ಎಲ್ಲ. ಇರ್ನ ಡಾನ್ಸ್ ತೋಡು ಖಂಡಿತ. ಎಲ್ಲನೆ ಎಲ್ಲನೆ ಮಾತಲ್ಲ ತೂಲೆ, ಖುಷಿ ಖುಷಿ ಇಟ್ಟು ತೂಲೆ, ಡಾನ್ಸ್ ಅನ್ನ ತೂಲೆ, ಮಾತಲ್ಲ ತೂಲೆ. ಲೈಟಿಂಗ್ ಇತ್ತನ ಮೊಕಲೇನ್ ಮೊಕಲೇನ್ ಕಾಂಟ್ಯಾಕ್ಟ್ ಮಂತನ. ಹಾ, ಅರೇನ್ ಮಲ್ತನಾಡ ಅಲ್ಲೇ ಲೈಟಿಂಗ್ ಇತ್ತು. ನಮ್ಮ ಏರೇನು ಕಾಂಟ್ಯಾಕ್ಟ್ ಮಲ್ಪೊಡ್ಗೆ, ನಮ್ಮ ಚಿಕ್ಕಪ್ಪನ ಕಾಂಟ್ಯಾಕ್ಟ್ ಮಲ್ತನಾಡ್ ಅಂಚ ತುಲೆ. ಆಂಡಲ ಬೇಲೆ ಇನ್ನು ಸಹ ಉಂಟು. ಇದು ಎಂತ ಸಂಭ್ರಮ ಶಾಮಿಯಾನತ ಅಗಲ್ನ ಶಾಮಿಯಾನದಗಲ್. ಅಂಚ ನನಲ ಪೂರ ಲೈಟಿಂಗ್ ಪೂರ ಒಂದೇ ಉಂಡು. ಅಪಗ ತೋಜವೆ. ಇತ್ತೆ ಶೋಕ್ ಆತುಂಡು. ನನಲ ಡೆಕೋರೇಷನ್ ದ ಪೂರ ಅವ್ಲುಂಡು. ಡಾನ್ಸ್ ಬರಡು, ಡಾನ್ಸ್ ಇತ್ತೆ ಇಜ್ಜಿ ಜೀತಣ್ಣ, ನಾಳೆ ನಾಳೆ ಉಂಟು. ನಾಳೆ ನನ್ನ ಲೈಫಿಗೆ ಎಲ್ಲರೂ ಸಹ ಬರ್ಬೇಕು. ಸೊ ಅವಾಗ ನಾನು ಡಾನ್ಸ್ ಖಂಡಿತವಾಗ್ಲೂ ಸಹ ಮಾಡ್ತೇನೆ. ಫುಲ್ ಡಾನ್ಸೇ ಡಾನ್ಸ್. ನಾಳೆ ಪ್ರಾಕ್ಟೀಸ್ ಮಲ್ತಾರ ಇಜ್ಜಿದೆ ಬೇರೆ ಪ್ರಾಕ್ಟೀಸ್ ಇಪ್ಪಂದಿನ ಎಂಕಲ್ನ ಡಾನ್ಸ್. ಏರ್ ಒಲ್ತುರ್ದು ಪೋಪೆರ್ ಪಂದೆ ಗೊತ್ತಾಪುಜಿ ಮೂಲು. ಪೂರ ಅವ್ಲು ಡೆಕೋರೇಷನ್ಸ್ ತಕಲ್ ಉಲ್ಲೆರ್ತಲೆ, ಫುಲ್ ಡೆಕೋರೇಷನ್ಸ್ ಉಲ್ಲೆರ್. ಅಂಡ್ ಅವು ಪೂರ ನನಲ ಕೊನರೆ ಉಂಡು, ಫ್ಲವರ್ಸ್ ಉಂಡು, ಅವೆನ್ ಡೆಕೋರೇಟ್ ಮನ್ಪುವೆರ್. ಅಂಡ್ ಐತ ಸ್ಟೇಜ್ ದ ಯಾನ್ ಸಾಧ್ಯ ಉಂಡು ಎಲ್ಲ ಕಾಂಡೆ ಮಲ್ಪುವೆ, ಇಜ್ಜಂಡ ಗೊತ್ತುಜಿ. ಏನ ಮಾರೆ ಅವು ಏನ ಒಯ್ಪುನಿ ಚಿಕ್ಕಪ್ಪ? ನೋಡಿ ನೋಡಿ ನೋಡಿ, ಫುಲ್ ಬ್ಯುಸಿ ಇದ್ದಾರೆ ಎಲ್ಲರೂ ಸಹ. ಪೂರ ದೆತ್ತೊಂದು ಬರೊಂದುಲ್ಲೆರ್ ಬೊಕ್ಕ ಪನ್ಪೆ ಯಾನ್. ಫುಲ್ ಬೇಲೆ ಆವೊಂದುಂಡು ಬೇಲೆ. ಹಾಯ್ ಪನ್ಪರ್, ಹಾಯ್ ಎಂಕಲ್ನ ಸನ್ನಿಧಿ ಪನ್ಪಲ್. Hi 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 hi. ಎನ್ನ ಚಿಕ್ಕಮ್ಮನ ಮಗಲುಂದು ಉಂದು ಮಾತ ಉಂಡು. ಸೊ ನನಲ ಉಂಡು, ನನಲ ಉಂಡು ಡೆಕೋರೇಷನ್ ಫುಲ್ ತೋಜಾವೆ. Okay, thank you, thank you so much. ಈತ್ ಪೊರ್ತು ಎಂಕ್ ಸಪೋರ್ಟ್ ಮಂತಿನೈಕ್ ಮಾತೆರೆಗ್ಲಾ. And then take care, bye bye. Next ಎಲ್ಲೆ ಲೈವ್ ಮನ್ಪೆ ತೂಪೆ, ಸಾಧ್ಯ ಬರ್ಪೆ.